ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೆನ್ನ ನಮ್ಮ ಟಿವಿದ ಸೇರಿಗೇಡು ಮೂಡಿದ ಬರೊಂದು ಉಚಿತಿನ ಬಲಿ ತೆಲಿಪಲಿ ಕೂಸಾಲ್ದ ಪಂತದ ಎಸಲ್ ಆಜೆಟರ ಮೊಲ್ಲ ಬದಲು ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕಲು ಸುಧೀರ್ ಶೆಟ್ಟಿ ಮೇರ ಮುತಾಲಿಕೆದ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚನೆ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿ ತೆಲಿಪಲಿ ಕೂಸಾಲ್ದ ಪಂತ ಎಸಲ್ ಆಜಿ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಡೈರಿ ಡೇ ಐಸ್ ಕ್ರೀಮ್ಸ್, ಸಿಟಾಡೆಲ್ ಡೆವಲಪರ್ಸ್, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್, ಹೋಟೆಲ್ ಕೃಷ್ಣ ಪ್ಯಾಲೇಸ್, ಫೋಸ್ಟರ್ ಹೋಟೆಲ್ ಮುಂಬೈ ಐತ ಒಟ್ಟುಗು ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನಿಗೋಳಿ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಬಂದಲೆ ಇನಿತ ಎಗ್ಗೆಡ್ಲ ಕುಸಲ್ದ ಕಲಾವಿದರ ಕುಸಲ್ ಎಂಚಂಡು ಪಣಿದು ತೀರ್ಪು ಗೊರ್ರೆ 2 ಜನ ಕುಲ್ದೇರು ಮೂರ್ತಾತೇರು ಓಲಾಗಾತೇರ ಕುಲು ಬೇತೇರ್ಲತಿ ಕೂಟದ ಗುರ್ಕರ್ರೈನ ವಿಜಯನಾಥ್ ವಿಟ್ಲ ಚಟ್ರಿ ಡಾಕ್ಟರ್ ಶಿವಶರಣ ಚಟ್ರಿ ಬಂದ್ರೆ ಇತ್ತೆ ಈ ಕಲಕ ಬರ್ರೆಲ್ಲರೂ ಕೂಡ ಕಲ ಪುಗಾರ್ತದ ಮೋಕ್ಯದ ಕೂಟ ಪ್ರವೀಣ್ ಮರ್ಕಮೆ ಪಕ್ಕ ಕೂಟ ವಿಚಾರದಾದಂದ ಬಂಡ ನಮ್ಮ ಪನ್ನಗ ಪನ್ಪ ತುಳುವೆರಿ ಎಪ್ಪಲ ನಟದು ತಿನ್ಪಿನಕುಲು ಅತ್ತು ಪಟದು ತಿನ್ಪಿನಕುಲು ಅಂಡ ನಿಜವಾಯಿನ ಸತ್ಯದಾದ ಅಂದ ಬಣ್ಣ ನರಮಾನ್ಯದ ಪುಟ್ಟಿನೆಡ್ದು ಬೊಕ್ಕ ಒಂಜತ್ತು ಒಂಜಿ ದಿನ ಒಂಜತ್ತು ಒಂಜಿ ಪೊರ್ತರು ಒಂಜತ್ತು ಒಂಜಿ ರೂಪಡು ಪ್ರತಿಯೊರಿಲ್ಲ ನಟ್ಟುವೆ ಅವು ಬೆತೆ ಬೆತೆ ಊರು ಉಪ್ಪರೆ ಅವು ಬೆತೆ ಬೆತೆ ಕಾರಣಗಳು ಉಪ್ಪರೆ ಅವು ಅಂಚಾತ್ರ ಯಾನು ಪನ್ಪಿನೈತೆ ನಟ್ಟುನ ಜನಕ್ಲೇನ್ ದೂರ ದೀಪಿನ ಬರ್ಚಿ ನಟ್ಟುನ ವ್ಯವಸ್ಥೆಯನ್ನು ದೂರ ಮಲ್ಪಡಾಬಿಡು ಈ ನಟ್ಟುನ ವಿಚಾರನು ದುಂಬುಡ್ದಿ ಒಂದು ಕುಸಲ್ ಮಲ್ಪರೆ ಬರ್ರೆಲ್ಲರೂ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದ ಕುಲು ಎದುಕನಗ ತಾಟಿದ ಬೋಟು ಅತ್ಯ ಈ ಕಲಾವಿದರ ಪಂಡ ದಾದ ಒಂಜಿ ಅವಸ್ಥೆ ತುಲ ಅಂದು ಮಾರೈದು ಆ ನಮನೆದ ಕೀಲ್ ಕುದ್ರೆ ಅಂದು ದೊಂಬುಡು ನಲ್ಪೇರು ಇತ್ತೆ ಒಣಸುಗಾಕ್ಲೆಗ್ ಸರಿ ಕಟ್ಟು ಒಂಜಿ ಮಲ್ಪೆರ ಅಲ್ಪ ವ್ಯವಸ್ಥೆ ಇಜ್ಜಿ ಕಟ್ಟದು ಕೊಡ್ತೀನಿ ಕಟ್ಟದು ಕೊಡ್ತೇರು ಬೊಕ್ಕ ದಾದ ಅಲ್ಪನು ದಾದಾ ಅಮ್ನಿ ಪರಂಗ ನನ್ಲ ಗೊತ್ತಾವ ಐಕೆ ಅನ್ಪುನಿ ಪಾರ್ಸೆಲ್ ಕೊಂಡು ತಿನ್ಲೇಂದ ಸಾದಿರಂಡ್ಲ ತಿನ್ಕ ಪಂಡ ಇತ್ತೆ ಹಾಲಾತಂಡ ದೇವಿರೆ ಗತಿ ಅವೇ ಬೊಕ್ಕ ಇಂದು ನಮ್ಮ ನಾಟಕದ ಒಂಜಿ ಡೈರೆಕ್ಷನ್ ನಿನ್ನ ಅಂದಂದಲ್ಲ ಇನಿತ ಕಾರ್ಯಕ್ರಮದ ಒಂಜಿ ಮಂಡೆ ಬೆಚ್ಚ ಮುಗಿಡತ ನೆತ್ತ ಬೆರಿಕೆ ನಾಟಕ ಉಂಡು ಆ ನಾಟಕ ಹೋಗ ತಯಾರಿ ಅವಡವ ದಾದಾನ್ಲ ಕೊರ್ಲೆನ್ನ ಅಮ್ಮ ಎಂಚಿನ ಕೊರ್ಲೆ ಅಮ್ಮ ಮೂಲ ಎಂಕ್ಲೆಗೆ ಇಜ್ಜಿಂದ ನರಕ ಅರ್ಪುನಿಗೆ ಈ ಎಂಕ್ಲೆಗೆ ಅಣ್ಣ ಒಂದ್ಸತಿ ಹತ್ತು ಚಾ ಬಾರ್ಪುನಿ ಉಣ್ಕಣ್ಣ ಲಕ್ಯ ಎಂಕ್ಲೆ ಉಂಡತಾಯನ ಈ ಉಣ್ಕೊಂಡ್ ಓಡೆ ಉಣ್ಪುನಿ ದನ ನಿಕ್ಕ ಎಂಕ್ಲೆಗುಂದು ಅಣ್ಣ ಎಂತು ನಮ್ಮ 2 ಜನ ಉಳ್ಳತಿ ಐನು ಪಟ್ಟು ತಿನ್ಕಣಿ ಐನು ಪಟ್ಟು ತಿನ್ಕಣಿ ಹೆಚ್ಚಿನ ಪಟ್ಟು ತಿಂದ್ರೆ ಇದಾನೆ ಎಂಕ್ಲ ಅಂದತಾಯನ ಮನಸ್ಸು ಪಟ್ಟು ತಿಂದ್ರೆ ಇದಾನೆ ಎಂಕ್ಲ ಸಂಬಂಧ ಆಯ್ನ ಅದು ಕುಟುಂಬದಾಯನ ಅಣ್ಣ ನಟ್ಟುನ ಉನ್ನಂದೆ 4 ದಿನ ಅಣ್ಣ ದಾದಾನ್ಲ ಕೊರ್ಲೆ ಅಣ್ಣ ವರ ಪೋ ಪುಣ್ಯಾತ್ಮ ಎಂಕ್ಲೆಗೆ ಸಾರಿ ಕಟ್ಟು ಬಂಜಿ ಗಿಜ್ಜಿ ಮಾತ್ಲಿರ್ಲಾಕ ಅಕ್ಕೆ ದಾದಾನ್ಲ ಕೊರ್ಲೆಕ್ಕೆ ಎಂಚಿನ ಕೊರ್ಪುನು ಉಂದೇ ಎಂಕ್ಲೆಗೆ ಯಾವ ಜಿಬೋಲು ಆ ದೊಂಬುಗ್ ನಡತ್ ಸಾಕಾದ ಹೋತುಂಡು ಕೂಡ ಐಟಿ ಟಿಂಬೇರಿ ಬತ್ತಿ ಈ ಅಟ್ಟ ನಕಲ ಹಣೆ ಬರಿನಿ ಈತಿಯೇ ಅಕ್ಕೆ ರಡ್ಡು ಪುಂಡಿ ಕೊರ್ಲೆ ಪುಂಡಿಲೆಜಿ ಕುಂಡಿಲೆಜಿ ಆಕೆ ಅಂಚ ಬನ್ನಡಕ್ಕೆ ದಾಯ್ಗ ರಡ್ಡು ಪುಂಡಿ ಬಿಚ್ಚು ಬಣ್ಣತ್ತ ಅಣ್ಣ ಈರ್ನೆಡ್ದು ಒಂಜಿ ಪುಂಡಿ ಲಾವು ಕೊರ್ಲೆ ಅಣ್ಣ ಅಮ್ಮ ಎನ್ನ ಒಂಜಿ ಪುಂಡಿ ಜಪ್ಪು ನಿನ್ನ ದೊಂಡೆಡು ಮೂಲ ಎಂಕ್ಲೆಗೆ ಒಂಜಿ ಪುಂಡಿ ಇದೆ ಎತ್ತು ಮಾರ ಒಂಜೇ ಪುಂಡಿ ನುಪ್ಪು ಕೊಡ್ತೀನಿ ಒಂಜಿ ಪುಂಡಿ ಎಂಕ್ಲೆ ಎತ್ತು ಈ ಒಂಜಿ ಪುಂಡಿ ನಿಕ್ಕೆ ಎತ್ತುವ ಈರಡೆಲ್ಲ ಇಪ್ಪುನೆ ಒಂಜೇ ಪುಂಡಿ ಕೊರ್ಪುನೆ ಒಂಜಿ ಪುಂಡಿ ನುಪ್ಪು ಮಾರ ನಲಿಪಾರ್ದು ಕಾಂಡಿರ್ದು ಬಯ್ಯ ಮುಟ್ಟ ಇರ ಖಾಲಿ ಒಂಜಿ ಪುಂಡಿ ಇತ್ತು ಸಮಯ ಬದುಕು ನಾವು ದಾದಾ ಪುಂಡಿ ನೀರು ಪೋಯ ಆಕೆ ಏನ ಪುಂಡಿ ಪುಂಡಿಯ ಓಪನ್ ಐತೆ ಭಾಷೆ ಆದಿಕ ಪ್ರಸಂಗ ಎಲ್ಲ ಕೊರ್ಲೆನ್ನ ಒರ ಪೋ ಮಾರೇವ ಬೆನಿಯರ ಸಣ್ಣ ಅಂದ್ ಮ್ಯೂಸಿಕ್ ಮಾಡ್ಲಿ
ಅವ್ ಮ್ಯೂಸಿಕ್ ದಾಗಿಯಾ ಮ್ಯೂಸಿಕ್ ಇಜ್ಜಿನ ಗ್ರಿಪ್ ದಿಕ್ಕುಜಿನ ಎಂಚ ಉಲ್ಲೆ ಈಗಲೇ ಗುಲಾಬ್ ಅದನ್ನ ಎತ್ತನಕ್ಕ ಪೋರೆ ಸಣ್ಣ ಏನಾಡ್ದು ಕಡೆ ಎತ್ತಾಕಳು ಮುಕ್ಳು ಆಗ ಬೆಣಿಯರ ಸಣ್ಣಿ ನಟ್ಟು ನಟ್ಟದು ಆಗ ತೆಡ್ಲಾಕರ ಸರಿ ಉಳ್ಳಯ ಒಕ್ಕ ಅಂದು ಎಂಕುಲ್ಲ ದೊಂಬುಗ್ ನಲಿಪು ಜನ ಬೊಕ್ಕ ನಮ್ಮ ನಲಿಪು ನಮ್ಮ ಮಂಗವತ್ತ ನಲಿಪೋ ಮಾರಾಯ್ದು ಆಗದಾನೆ ಬೆಣಿಯರ ಪೂಜ ಕೈ ಕರ್ದಾನೆ ಸರಿ ಜಗ ಅದೇ ಅಣ್ಣ ಏನು ಒಂಜಿಗಳಿಗೆ ಎದ್ದು ಮುನ್ನಿಕ್ಕಲ್ನ ಕಾಯ್ತಡೆ ಬತ್ತೇನ ನಿಕಳ ದಾದ ಕೆಂಡೆ ರಡ್ಡು ನುಪ್ಪು ಕೆಂಡ ರಡ್ಡು ಪುಂಡಿ ನುಪ್ಪು ಕೆಂಡ ಪುಂಡಿ ಕೆಂಡೆ ಅಂದಪ್ಪ ದಾದ ಬಂಡಾರ ನಿಕ್ಲಿ ಇಜ್ಜಿ ಬಂದ ಅಂದ ಯಾನೆ ನಿಕ್ಲೆಗೆ ದಾದ ಅನ್ಲ ತೊಂದರೆ ಮಲ್ತೇನ ಏನಾತೆಗೆ ಬತ್ತಿ ಸಾಧ್ಯ ಯಾನ ಪೋಯ್ಜ ಬೊಕ್ಕ ಈ ಪಿರಾವ್ರದೆಂಜಿನ ಸಾವುಣ್ಣೇರ್ ಪುಣ್ಯ ನಟ್ಟುನಾಗ ಒಂಜಿ ಪುಂಡಿ ನುಪ್ಪು ಕೊರ್ಪುನ ಒಂಜಿ ತಾಕತ್ತಿದ್ದಿ ಇತ್ತಿನ ನುಪ್ಪುನು ಪಟ್ಟ ತಿನ್ಪುನ ಮನಸ್ಸಜ್ಜಿ ಕಳುವ ಈ ಅಂಕ ಪಿರಾವ್ರದು ನೇರ್ಪನ ಅಂದೆ ದಾಟೈ ಆದು ಐಕು ಮೇಲ್ಗದಾಬು ಮೇಲ್ಗೆ ಬುರ್ನು ಅದೇ ಇಂದ್ರೆ ಓ ಪಾತಿರ್ನಾಗ ಜಾಗ್ರತೆ ಮಲ್ ಪಾತಿರ್ ದಯ ಜಾಗೃತಿ ಎಂಕುಲು ಕಲಾವಿದೇರ ಅವ ಯಾನ ಕಲಾವಿದೇನಿ ಐಟದಾಲ ಕಲಾವಿದರಿಗಿತ್ತೆ ಬಿಲೇಜಿ ಐಕ ಐನ ಬುಡ್ನಿ ನಟ್ಟುನೆ ಶುರು ಮಾಡಿ ಅತ್ತ ಮಾರ ನಿನ್ನ ನಟ್ಟುಲ ಒಂಜಿ ಕಲೆನ ವಾ ನಟ್ಟುನಲ ಒಂಜಿ ಕಲೆನ ನಟ್ಟುನಲ ಕಲೇನೆ ಅನ್ನ ಅಂದ ಈತೇನ ನಾ ತೆಲ್ಯ ಮಲ್ತತ ತುಕ ಪಾತನು ಒಂಜಿ 100 ರೂಪಾಯಿ ಮಲ್ತೊಂಬಲ್ಲ ಬಾಸೆ ಜನ ಇಂದ್ರಿಯ, ಓ ಎಂತ ಎಂಕುಲ್ ನಾಟಕ ಹೋಗಿ ಜಾಯ್ದ ಎಂಕ್ಲೆ ಕೊಂಚ ಕಲಾವಿದನ ಅಗತ್ಯ ಉಂಡು ಇಮೇನ್ ನಮ್ಮ ದೀಪಾವನ್ ಗಂಡ ಅವ್ ಆರು ದೀಪಾವಳಿ ಬೇಕು ಅಂಚ ಅತ್ತ ಮಾರೆಯ ನಾಟಕ ಪಾಠ ಮಲ್ಪೆರೆ ನಾಟಕ ಏರು ಇಂಬೆ ಈ ಜನ ಅಂದ್ ನಾಟಕ ಪಾರ್ಟ್ ನಾಟಕ ಪಾರ್ಟ್ ಅನ್ಪೋನೆ ಮಲ್ಪೆ ಅಂದ ನಿಂದ ಎಂಚಿನ ಟ್ಯಾಲೆಂಟ್ ಉಂಡಿಯ ನಿಂಡೆ ಎಂಚಿನ ಟ್ಯಾಲೆಂಟ್ ಉಂಡಿಯ ಎಂದ ಎಂಚಿನ ಟ್ಯಾಲೆಂಟ್ ಉಂಡು ಅದ ಎನ್ನ ಟ್ಯಾಲೆಂಟ್ ಪನ್ ಕಕ್ಕೆ ಬೆಟ್ಟು ಕಾಡೆ ಬೆಟ್ಟು ಅಬ್ಬೆಟ್ಟು ಹೊಸ ಬೆಟ್ಟು ಉಂಟಾಳೆ ಇಂದೆ ಟೇತ ಮಾರೆ ತಿಕ್ಕ ನಕಲಿನ ಮಾತ ಮಂಗೆ ಆಲ್ತು ಈ ತೋರ್ಸು ಹೊಸತ್ತದಲ್ಲ ನಾದ್ಯಾ ನಿಂದೆ ಎಂಜಿನ ಉಂಡಿಯ ನಿಂದೆ ಎಂಜಿನ ಉಂಡು ಎಂಡ ಎಂಚಿನ ಉಂಡ ತೂಪನೈ ಈ ತೋಜವನ ಈ ತೂಪನ ಈ ತೋಜವನ ಈ ತೂಪನ ಇಂಕ ತೋಜ ಒಂದೇ ತಾನೆ ಈ ತೂಪ ಎಂಜಿನ ಗ್ರಿಪ್ಪುಗು ಒಯ್ತು ಕಟ್ಟಿನಿ ಅಮ್ಮ ಆನಿ ಫೈನಲ್ ನಮ್ಮ ಮದುವೆ ಮಲ್ತದ ನನ್ನ ಬಿಸಲೆ ಒಂಜಾನ್ಲ ಉಲೈದ ಕಜಿಪ್ಪು ಬೇತೆ ಅವ ಕಲಾವಿದೆ ಯಾನ್ನ ಕಲಾವಿದೆ ಅವ ಇತ್ತೆ ವಿಷಯಕ್ಕೆ ಬರ್ಕ ಯಾನು ನಾಟಕದ ಕತೆ ಪಂಪೆ ಅವ ಇತ್ತೆ ನಾಟಕೊಡು ಯಾನ್ಲ ಎಂಬೆಲ್ಲ ಖಂಡನೆ ಬಿಡಿದಿ ನಿಕ್ಕಲು ಒಂಜಿ ರೋಲ್ ಉಂಡು ಇಮ್ಮೆ ಉಂಡತ ರಾಜಕಾರಣಿ ಮಲ್ಲ ರಾಜಕೀಯದ ಒಂಜಿ ವ್ಯಕ್ತಿ ನಿಕ್ಕಲ ಒಂಜಿ ರೋಲ್ ಉಂಡು ಎಗ್ ರೋಲ್ ಚಿಕನ್ ರೋಲ್ ಎಗ್ ರೋಲ್ ಅತ್ತು ಮಾರೆಯ ನಿಕ್ಕೊಂಜಿ ಪಾತ್ರ ಉಂಡು ಎಂಕಲ ಪಾತ್ರ ಉಂಡ ಹಾ. ಎನ್ನ ಓ ಪಾತ್ರ ನಿನ್ನ ನಟ್ಟುನೇನ ಪಾತ್ರ ಅವಲಾಯ ಕಾಬುಂಡು ನಟ್ಟು ನೊಂಜಿ ನಮ್ಮ ಜನ್ಮ ಸಿದ್ಧ ಹಾಕ್ವತ್ತ ಅಮ್ಮ ಬಪ್ಪನಾಡು ಕ್ಷೇತ್ರ ಮಾತನ ಬತ್ತಂದ ಅಜ್ಜಿನ ಏಸಪಾರ್ದ ಇಡೀ ಸಭೆ 5,000 ಕಲೆಕ್ಷನ್ ಮಲ್ಪ ಅವಳ ಟ್ಯಾಲೆಂಟ್ ಅನ್ನ ಈ ತಾಂಡಲ ನಾನವ್ರೇನು ಇದ್ರ ಕೈ ಹಿಡಿದು ನಟ್ಟುನ ಇತ್ತ ಎಂಕುಲ್ ಪಾತ್ರ ಬನ್ಪ ಗೊತ್ತಾಂಡತ ಇತ್ತ ಈ ಅಲ್ಪರ್ದು ನಟ್ಟು ಒಂದು ಬರು ಯಾನ್ ನಮ್ಮಲ್ಲ ಖಂಡನಿ ಹೊಡೆದಿ ಯಾನ್ ರಾಜಕೀಯದಾಯೆ ಖಂಡನೆ ಬಿಡಿದ್ಯಾ ಖಂಡನಿ ಬಿಡಿ ಎಡ್ಡೆ ತೋಜು ಜೋಡಿ ಎಂಚ ಫುಲ್ಲುದ ಬಾಟ್ಲದೊಟ್ಟಿಗೆ 90ದ ಕುಪ್ಪಿದಿಲ್ಲ ಒಟ್ಟುಗು ಬೋನಗೆ ಎಂಚ ತೋಜುವ ಎಂಚ ತುಳುವ ಬೆಳಕೈದ ಮಿತ್ತು ಕುಂಡಾಚೆ ಗುಳ್ಳು ಲೆಕ್ಕ ಅವು ಎಂಕುಲ್ ಅಡ್ಜಸ್ಟ್ ಮಾಡಿ ದಿನ ಮತ್ತೊಂದು ಎಚ್ಚ ಓಡೆಲ್ಲ ಬಿನ್ನೆ ರಟ್ಟುನ ಟಿಪ್ಪರ್ಗಳು ಓಡ್ ಮಲ್ತುಕೊಂಡು ಓಡ್ ದಾಯಿಗ ಅಧಿಕ ಪ್ರಸಂಗ ಪಂಡಿನಾಥ ಮಲ್ಪ ಪಂಡ್ಲೆ ಎಂಕುಲ್ ಅಡ್ಜಸ್ಟ್ ಮಾಡ್ಬಂದ ಪತ್ತೊಂದು ಗೊತ್ತಾನತ್ತ ಅಲ್ಪರ್ದು ನಟ್ಟು ಒಂದು ಬರೋದು ಎಂಕು ದೇವಸ್ಥಾನದ ಎದುರುಪ ಯಾನ್ ರಾಜಕೀಯದ ಆಯ್ಲನ್ನ ಬೋಡೆದ್ದಿ ಗೊತ್ತಾನ ಓ ಅಲ್ಪರ್ದು ಬರ ನಟ್ಟೊಂದು ಮ್ಯೂಸಿಕ್ ಬಾಡ್ಲಿ ಅವ್ ನಿಕ್ ಮ್ಯೂಸಿಕ್ ದಾಗ ಮಾರ ಗ್ರಿಪ್ ಮಾರೆ ದಾದಲ್ಲ ಕೊರ್ಲೆ ಅಣ್ಣ ಅಣ್ಣ 1 ರೂಪಾಯಿ
ಅಣ್ಣ ಈರಿಡ 10 ರೂಪಾಯಿ ಇಜ್ಜೋಡು ಎಂದ 500 ರೂಪಾಯಿದ ಚೇಂಜ್ ಇಜ್ಜಿ ಅಂದ ತೆನ್ನ ತಟ್ಟೆಗೆ 500 ಗುರ್ತುಂಡು ನಿಕ್ಲೆಂದ ಹಟ್ಟಿನಕ್ಲೆ 1 ರೂಪಾಯಿ ಆಪು ಜೋಡತ ನಟ್ಟಿನಕ್ಕಲೆಲ್ಲ ಚರ್ಬಿ ತುಲೆ ಅಣ್ಣ ಈರು ರಾಜಕೀಯದಾರ ಅಂದಂದು ಒಟ್ಟು ಗೊಂಜಿ ಸೆಲ್ಫಿ ಅಕ್ಕರಪ್ಪ ಓನ್ ಮೊಬೈಲ್ ಉಂಡು ಮೊಬೈಲ್ ಅಂಡ ಜೀರಿಡಜ್ಜ ನಾ ಗೆಬ್ಬುಗು ದೀಪೆ ಆಯ್ ಕೈತಡೆ ಬನ್ನಗನೆ ಮೂರಿ ಬರ್ಪೆದಲ್ಲ ಪೋಪೆ ಈ ಮಿವಂದ ಯಾರ ಕಾಲ ಅಂಡಿಯ ನಾದುವೆದಲ್ಲ ಪೋಪೆ ಅಂದು ಈರ್ನ 1 ರೂಪಾಯಿ ಈರೆಗೆ ഞാൻ ദയപിരോ കൊറി ഈരുടെ ഒന്നത്തെ പാത്തേറുണ്ട് ഈർന്ന ഋണ പൊടിച്ചിണ്ട് അണ്ണ ഞാൻ ഇത്ത ബണ്ണ കൊഞ്ചി കളിക്കോ തുമ്പ് ദാദ ബഗളി ദാദ మీ వంద నాదువదಲ್ಲ పోపే అందన్న యాన నట్టునై మీ వందే నాదుబే నిఖిల్ అంచత్తన్న మీ జిల్లా సెంట్ వాడత పరిమళారు ನೆನಪಿದಿಲ್ಲ ಈ ಯಾರ್ನಲ್ಲಿ ಎದುರು ಕೈ ನೀರ್ದು ನಟ್ಟುನಯತ್ತ ಅಂದನ್ನ ಈ ಜನ ಯಾನು ಏರ್ನಲ್ಲಿ ಎದುರು ಕೈ ನೀರ್ದು ನಟ್ಟುನೇ ಈ ಜನ ಒಲ್ಪಳ ವೇದಿಕೆ ಇಡುತ್ತದೆ ಕೈದೇರ್ತದೆ ನಟ್ಟುನತ್ತ ಈ ಆತ ಚಲ್ ಮಲ್ಪಡ್ಚು ಗೊತ್ತಾಡತ್ತ ಈ ಬೀದಿ ಬಾದಿದ ತಟ್ಟೆ ಬತ್ತ ನಟ್ಟುನತ್ತ ಅನ್ನ ಯಾನ ಬೀದಿ ಬೀದಿ ತಟ್ಟೆ ಬತ್ತದ ನಟ್ಟುನು ಈರು ಬಾಕಿಲ್ ಬಾಕಿಲ್ ಬದ್ದು ಲೊಟ್ಟೆ ಬಂಡದ ನಟ್ಟುನ ಪುಣ್ಯಾತ್ಮ ರಾಜಕೀಯದ ಕುಲ್ಪಂಡ ಜನಕ್ಲೆಗೆ ಎಂಕ್ಲ ಮಿತ್ತು ನಂಬಿಕೆ ಉಂಡು ಅವು ನೆನಪು ಪಡತ ಅಪಗಂಡ ನಟ್ಟು ನಕ್ಲೇನ ಜನಕ್ಕಳು ನಂಬುಜೇರ ನಟ್ಟು ನಕ್ಲೆ ನೇರ್ಲ ನಂಬುಜೇರ ನಟ್ಟು ನಕ್ಕಲು ಜಾಲ ಬಾರಿಟ್ಟು ಒಂಜಿ ಕೊಡಪಣ ದಿದಿತ್ತನ ಪತ್ತೊಂದು ಸೀದಾ ಹೋಗ್ಬೇಕು ಅನ್ನ ಇತ್ತೆದ ಕಾಲಡು ನಟ್ಟು ನಕ್ಲಿನ ಜನಕ್ಕಳು ನಂಬುವೇರಿ ಕೆಲವು ರಾಜಕೀಯದ ಕ್ಲಿನ ಜನಕ್ಕಳು ನಂಬುಜೇರಿ ಎಂಚ ಒಂಜಿ ಕತೆ ಉಂಡು ಕೇಳಿ ಎಂಚ ಇಂದೇ ಒಂಜಿ ಮಂತ್ರಿಲೇನ ಇಲ್ಲಿ ತಿನ್ಗೆ ರಾಜ ಒಂತೆ ಭ್ರಷ್ಟಾಚಾರ ಮಲ್ತನ ಭ್ರಷ್ಟಾಚಾರ ಭ್ರಷ್ಟ ಮಂತ್ರಿ ಅಂದ್ ಆಯ್ತ ಕೈತಾಳು ಒಂಜಿ ಖಂಡನಿ ಸೈತಿನ ಪೊಂಜೋನಿ ಇಲ್ಲಿ ತಿನ್ಗೆ ವಿಧವೆ ಈ ಪೊಂಜೋಗು ಸಹ ವಿಧವ ವೇತನ ಬರೊಂದಿತ್ತಿನ ಒಂಜಿ ಆಜಿ ತಿಂಗಳು ವಿಧವ ವೇತನ ಬತ್ತಿಜಿ ಅಂದ ಅಪಗ ಈ ಪೊಂಜೋಗು ಬೇಜಾರನ್ ಪನ್ಪುನಕ್ಲು ಕೆನ್ನಕ್ಲು ಏರ್ಲಿಜ್ಜೇರ ದಿನಾಲ ಒಂಜಿ ಕಾಕಾಜಿಡ್ ಬರೇದಿ ಎನ್ನ ಆಜಿ ತಿಂಗೊಲ್ದ ವಿಧವ ವೇತನ ಬಾಕಿಂಡು ದೇವರೆಂದು ಬರೇದಿ ತಿರ್ತಿ ಅಡ್ರೆಸ್ ಬರೇದಿ ಗಾಳಿಗೆ ರಾಪ ಒಂದಿ ಒಂಜಿ ಬಾಕಿ ಇತ್ತನ ಅಂದಾಜಿ ಒಂಜಿ ಆಜಿ ತಿಂಗೊಲ್ದ ಒಂಜಿ 10,000 ಆಜಿ ತಿಂಗೊಲ್ದ 10,000 ವಿಧವ ವೇತನ ಅಂದ ಈ ಕಾಕಾಜಿ ಈ ಪೊಂಜೋ ರಾಪ ನಾವು ದಿನಾಲ ಬತ್ತದ ಮಂತ್ರಿಲೇನ ಜಾಲ್ಗೆ ಬೂರೊಂದಿತ್ತೀನಿ ಅಂದ ಒಂಜಿ ದಿನ ನೆನ್ನೆ ತೂದು ಮಂತ್ರಿಲಿಗೆ ಬೇಜಾರಾಂಡ್ ನನ್ನ ಈ ಪೊಂಜೋಗು ದಾಯ ಎಂಚ ನೆನ್ ಮಾಡ್ಕೊಂಡು ಒಂಜಿ ಒಂತ ದುಡ್ಡು ಕೊರ್ಕೊಂಡು ಮಂತ್ರಿ ಬತ್ತ 50,000 ಒಂಜಿ 5,000 ಕೊರಿಯರು ಪತ್ತೆಟ್ಟು ಒಂಜಿ 5,000 ಮಂತ್ರಿ ಕೊರಿಯರು ಪೊಂಜೋ ಕೆಂಡು ಒಲ್ಪಡ್ದು ದುಡ್ಡು ಅದಕ್ಕೆ ಮಂತ್ರಿ ಬಂದ್ರೆ ಅವು ಈ ಕಾಕಾಜಿ ಬರೀ ಅಂತ ದೇವೇರಿ ಎನ್ನ ಕೈಟು ಕೊರ್ನಿ ಪೊಂಜೋಗು ಬಾರಿ ಖುಷಿ ಆಂಡಿ ಪೊಂಜೋ ಉಳಾಯ್ಕೊಂಡು ಮಂತ್ರಿ ಇಲ್ಲಾಡಿ ಬತ್ತೀರಿ ಮನದರಿ ಬೊಲ್ಪು ಕೂಡ ಮಂತ್ರಿ ನನ್ನ ಜಾಲ್ದು ಒಂಜಿ ಕಾಕಾಜಿ ಉಂಡು ಮಂತ್ರುಲು ದೆತ್ತು ಓದಿನ ಗೈಟ್ ಎಂಜಿನ ಬರೀತೀನಿ ದೇವರೇ ಎನ್ನ ಪೆಂಡಿಂಗ್ ಇತ್ತಿನ ಈರಿ ವಿಧವ ವೇತನ ಕಡಪುಡಿಯಾರಿ ಬಾರಿ ಸಂತೋಷ ಅಂಡಿ ಆಂಡ ಈರಿ ಕಡಪುಡಿನ ಜನ ಮಾತ್ರ ಸರಿ ಇಜ್ಜಿ ಈರಿ ಎಂಕ ಅವಡೈನ 10,000 ಕಡಪುಡ್ದಾರಿ ಆ ಜನ ಖಂಡನಿ ಸೈತಿನ ಪೊಂಜೊಂದುಲತ್ತು ಒಂದು 5,000 ನಿಂಗಿದೀನಿ ಎಂಕುಲು ಕೈರ್ದು ಕಿಸರ್ದು ಪಾರ್ದ ಅಂದ್ಲ ಬೇಳೆ ಮಲ್ಪಾವ ಅಂದನ್ನ ಮಲ್ಪಾರಿ ಆ ಪಕ್ಷದೇ ಮಲ್ಪಡಂದು ಈಗ ಈ ಪಕ್ಷದೇ ಮಲ್ಪಡಂದು ಆ ಪಕ್ಷದೇ ಎಂಕುಲು ಇಂಚಾಂದ್ಲ ಮಲ್ತದ ಬೇಳೆ ಮಲ್ಪುವ ಬೇಲೆ ಓಲ್ ಆಪುಜಿ ಎಂಚಿನ ಆಪುಜಿ ಇಂದೇ ಒಂಜಿ ದಿನ ಒಂಜಿ ದೇವಸ್ಥಾನದ ಭಟ್ರು ಬಂಡೇರಿಗೆ ಎಲ್ಲೆ ಮಾತ ಬರ್ಪುನ ಭಕ್ತಿಯರ್ ನಕ್ಲು ಪೇರ್ಕನವಡು ಒಂಜೊಂಜಿ ಪೇರ್ಕೊನವಡು ಮಾತ ನಿಗಂಟು ಮಲ್ತೀರಿ ಪೇರ್ಕೊನೊಪ್ಪುನು ಒರಿ ಆಲೋಚನೆ ಮಲ್ತಿ ಮಾತಿರ್ಲ ಪೇರ್ಗಣ ಪೇರತ್ತ ಯಾನು ಅಂತ ನೀರು ಕೊಂಡು ಏರಿಗಳ ಗೊತ್ತಾಪುಜಿ ಮನದನಿ ಕೊನತೇರು ಮಾತ ಕಟಾರೋಗ ಮೈತೇರು ಪೋಯಿರು ಮಧ್ಯಾಹ್ನ ಬತ್ತದು ತುನಗ ಇಡೀ ಒಂಜಿ ಕಟಾರ ನೀರೇ ಅಂಚನೆ ನಿಕ್ಕಲ್ನ ಅವಸ್ಥೆ ಆಯೇ ಮಲ್ಪಡ್ದು ಮೇಮ್ಮೆ ಮಲ್ಪಡ್ದು ಆಯೇ ಇಂದೆಯ ಪೊಂಜೋಲಿಗೆ ಆತಿ ಸಸರ ಅಲ್ಪನ್ ಬಡ್ಚಿದಾನೆ ಪೊಂಜೋಲಿಗೆ ಅಧಿಕ ಪ್ರಸಂಗ ಜಾಸ್ತಿ ಆಪಡ ಜಿಡ್ಲ ಏರಿ ಅವು ಎನ್ನ ಬೊಡೆದೇವು ಅನ್ನ ಆ ಪೊಂಜೋಡ ಪಲ್ನೆ ಚೂರು ನಟ್ಟುನೆ ನೆಲ್ಲಿ ಅನ್ಪುಂಡು ಈರ್ನ ಬುಡೆ ದಿಂತುವೇ ನಾವು ಮಲ್ಪೆ ಕಂಪ್ಲೇಂಟ್ ಮಲ್ಪೆ ಇಂದಯ್ಯ ನಿನ್ನ ಕಂಪ್ಲೇಂಟ್ ತೂದಿಂಡು ಪಂಪಿನಕ್ಕೇನು ಈ ಪೊಂಜೋ ಒಂದು ಸಸರ ಅಲ್ಪನ್ ಬಿಡ್ಚಿ ಗೊತ್ತಾಡತ್ತ ಪೊಂಜೋಲಿಗ್ಲೈತೆ ಆಂಜೋಲ್ ನಾತೆ ಸಮಾನತೆ ಉಂಡು ಸುಪ್ರೀಂ ಕೋರ್ಟ್ ಏಪನ ಪರ್ಮಿಷನ್ ಕೊರ್ದಾತುಂಡು ಅಂದನ್ನ ಈರ್ ನಿಕ್ಲು ವಾವಿ ಸೈಡ್ ಬಂತಾರಪ್ಪೆ ಶಬರಿಮಲೆಗೆ ಪೋರೆ ಅಪ್ಪೆ ಸುಪ್ರೀಂ ಕೋರ್ಟ್ ಶಬರಿಮಲೆಗೆ ಬೋರ್ಡು ಪೊಂಜನಕ್ಲಿಂದ ತೀರ್ಪು ಕೊಡ್తుంది ಸಂತೋಷದ ವಿಷಯ ಆಯ್ತ ಒಟ್ಟುಕು ಕುಡಂಜಿ ತೀರ್ಪು ಕೊಡ್ತೋಡು ಪೊಂಜನಕ್ಲು ಪೋನಗ ಆಂಜನಕ್ಲು ಪೋಯ್ಲೆಕ್ಕನೆ ಪಂಬೆಡ್ದು ಬುಕ್ಕ ಅಂಗಿದೆತ್ತದು ಪೋಡು ಅಪ್ಪಗ ಎಂಚ ಪೋಪೇರಿಂದು
ಅತ್ಯ ఏ? ఇందయ్య అధిక ప్రసంగ సయ్యాడు ఆడ ఎడ్ಡೆ పాతేరువే అత్త. ఆయన పాతేర మాతకి ఇంక భారీ ఖుషి ಅವೇ ಒಂಜಿ ಪ್ರಾಕ್ಟೀಸ್ ಇಜ್ಜಂದಲ ಆತು ಸೋ ಪ್ರಾಕ್ಟೀಸ್ ಇಜಂದ ಈ ತೆಡ್ಡೆ ಪಾತೇರುವೆ ತುಲಾ ನಿಕ್ 200 ರೂಪಾಯಿ ಎಕ್ಸ್ಟ್ರಾ ಪೇಮೆಂಟ್ ಲ ಒಂಜಿ ಒಣಸ್ಲ ಯಾನ್ ಕೊರ್ಪೆ ಎಂಚ ನಾಟಕ ಬರ್ಪಾತ ఓ అక్కే ఆ? ఎంకిర్న 200 రూపాయల బోడ్చి ఇర్న వనసుల బోడ్చి ಹೌದಾ ಈಗ ಯಾನ್ ಈತ್ ಪ್ರಾಕ್ಟೀಸ್ ಇತ್ತದ ಪಾತಿರ್ನ ಎನ್ನ ಜೀವನದ ಅನುಭವ ಯಾನ್ ಬನ್ನಿ ಅಂದ ಆ ನಟ್ ಅವು ಪೂರ ಅಂದ್ ಈ ನಮ್ನೆ ಬೀದಿ ಬದಿದ್ ನಟ್ಟು ಆತ ಅಂದ್. ಏರೆಗ್ ಬೋಡದು ಎನ್ನಲ ಇಲ್ಲಲೊಂಜಿ ಹುಷಾರಿದ್ದ ನಮ್ಮೇರ್ಲ ಕಣ್ಣು ತೋಜ ನಪ್ಪೆಲ್ಲ ಉಳ್ಳೆ ನಿಕ್ ಕೈಕಾರ ಸರಿಂಡು ಮಾರ ಬೆನಿಯರ ಸನ್ಯ ಸನ್ನೆ ನಿಕ್ ಅಂದ್ಯ ತುಯ್ಯರ ಸರಿ ಉಂಡಣ್ಣ ಕುಂಬುಡ ಕುರಿಲ ಕಾತು ನಾನು ಆಕ್ಸಿಡೆಂಟ್ ಒಂಜಿ ಕಿಡ್ನಿ ಪೋತು ನನ್ನ ಆಂಡಲ ಬಂಗ ಮತ್ತದ ನಟ್ಟು ಅಣ್ಣ ಇಂದು ಈರೆಗ ಅಪ್ಪೆಮ್ಮೆಜ್ಜೀರ ಒಳ್ಳೆರು ಒಳ್ಪುಳ್ಳೇರು ಅಕ್ಕಲು ವೃದ್ಧಾಶ್ರಮ ಡುಲ್ಲೇರು ಈತ್ ಪಾತೇರೆ ರತಣ್ಣ ಇರೆಗ್ಲೆಂಕ್ಲೆಗ್ಲ ಇಪ್ಪುನ ವ್ಯತ್ಯಾಸ ಅಂದು ಯಾನ್ ನಟ್ಟು ನಾಯಂಡಲ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಬಂಗ ಮತ್ತದ ನಟ್ಟದು ಎನ್ನ ಅಪ್ಪೆಮ್ಮನಿ ಎನ್ನ ಇಲ್ಲಲೇ ಸಾಂಕ್ವೆ ಈರು ನಿಖಿಲ್ ಅಂಚತ್ತಣ್ಣ ಕೋಟಿ ಕೋಟಿ ಗೆನ್ಪರು ಕೊನದು ಅಪ್ಪೆಮ್ಮನು ವೃದ್ಧಾಶ್ರಮಡು ಬಿಡ್ಪಾರು ಇತ್ತೆ ನಿಖಿಲೇ ಪನ್ನೆನ್ನ ಈ ಸಮಾಜಡು ನಿಜವಾಯಿನ ನಟ್ಟು ನಕಲು ಏರನ್ನ ನಟ್ಟುನಾಯ ಪಂಡು ಏರೆನ್ಲ ಏಪಲ ಎಲ್ಯ ಮಲ್ಪೊಚ್ಚಿ ಈ ಪ್ರಪಂಚಡುತ್ತಿನ ಪ್ರತಿ ಊರಿಲ ಒಂಜೊತ್ತು ಒಂಜಿ ರೀತಿದ ನಟ್ಟುನಕುಲೆ ಬಡವೆ ಶ್ರೀಮಂತೆ ಮಾತ ದೇವೇರು ನಮಕ ಕೊರಪನ ಭಿಕ್ಷೆ ತೀರ್ಪುಕ್ಕೆ ಏನಿರ್ದು ಮುಂಜಿ ಎಲ್ಲಿಯ ಕೆಲಸ ಉಂಡು ಒಂಜಿ ಕಲಾವಿದರುಲ್ಲೇರೆ ಅದು ನಿತ್ಯ ಲೆಪ್ಪ ದೇವಂಡ ಅಕುಲು ಮುಲ್ಪ ಅಭಿನ ಮಲ್ತೊಂದು ಪುನಃ ಕಲ ಮೂಜಿ ಜಂತಲ ಚಿತ್ರ ಎಕಡದ ಲಂಚನೆ ಇತ್ತದ ಲಂಚನೆ ಮಾತ ಚಿತ್ರ ಮಲ್ತೊಂದುಲ್ಲೇರು ಬಾಲಕೃಷ್ಣ ಕೂಡ ಅವರು ದೇದೆ ದೂರ ವೇದಿಕೆ ಬಲೆ ಬರೀ ಕಲಾವಿದೆ ಏತ್ ಬೇಗ ಚಿತ್ರ ಮಲ್ಪಲಿ ಪಂಪಿನಕ್ಕೆ ಉದಾರ್ಮೆ ಅದು ನಮ್ಮೊಟ್ಟಿಗೂ ಬಾಲಕೃಷ್ಣ ಕೂಡ ಊರಲ್ಲೇರು ಈರೆ ತೊಯ್ಪಲೆಣ್ಣ ಸಭೆಗೆ ಈರೆ ತೊಯ್ಪಲೆ ಒಂದು ನೆರೆದು ದುಂಬು ಅಭಿನ ಮಲ್ದಿನ ಕುಸಲ್ದ ಕಲಾವಿದರ ಚಿತ್ರ ಇತ್ತದ ಚಿತ್ರ ಇಂಚಂಡು ಅಕುಲು ಅಭಿನಯನ ಮುಗಿನ ನೆರೆದು ದುಂಬು ಅರ್ನ ಚಿತ್ರ ಮಲ್ಪ ತಯಾರಾದ ಅರೆ ಬೊಕ್ಕ ಮಾನದಿಗೆ ಮಲ್ಪರವಲ್ಲ ಬೊಕ್ಕ ಬೇತೆ ಬೇತೆ ಕೂಟದ ಮಾತು ಚಿತ್ರ ಮಲ್ಪರೆಲ್ಲರು ಸ್ವಲ್ಪ ತೀರ್ಪುಗೆ ಚಿತ್ರ ಪೂರ್ತಿ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಪ್ರವೀಣ್ ಈ ಸರ್ತಿ ಒಂಚೂರು ಪಂಚಸ್ ಜಾಸ್ತಿ ಇತ್ತಂಡೆ ಫ್ಲೋಲ ಎಡ್ಡೆ ಇತ್ತಂಡೆ ಮಾತ್ರ ಅವಲೋ ನಿಕ್ಲಿಗೆ ಪ್ರಾಕ್ಟೀಸ್ ಕಮ್ಮಿ ಆತಂತು ಜನಪಂಡ ರಡ್ ಜನ ಒಟ್ಟಿಗೆ ಪಾತ್ರ ನಿಂತಾರೆ ಓವರ್ ಆಲ್ ಎಂಟರ್ಟೈನಿಂಗ್ ಪರ್ಫಾರ್ಮೆನ್ಸ್ ಐಟದಲ್ಲ ರಡ್ ಕ್ವೆಶನ್ ಇಜ್ಜಿ ಕೋಡಿಯಲ್ ಬೈಲ್ನ ವಾಯ್ಸ್ಲ ಪಿರಖಾನತ್ತಾರೆ ಈ ಸರ್ತಿ ಸುರುಕು ಜೋರುಡು ತೆಲ್ಪಾಯರು ಲಾಸ್ಟಿಗೆ ಒಂಚೂರು ಬುಲ್ಪ ತೆಲ್ಪಾಯರು ಅವೇ ಮೆಸೇಜ್ ಒಂಚೂರು ಒಂದು ಸೀರಿಯಸ್ ಇತ್ತು ಓವರ್ ಆಲ್ ಎಂಟರ್ಟೈನಿಂಗ್ ಪ್ರವೀಣ್ ಗುಡ್ ಸೊಲ್ಮೇಲು ವಿಜಯಣ್ಣ ఇంకేద్దాం అది దిగులే ఇంకేద్దాం గుర్తుచ్చి దినేష్ ఇంకేద్దాం ఈ తర్వాత నట్టున్నా ನನ್ನ ನಟ್ಟಿನತ್ತೆ ಸರ್ ಹೆಂಗೆ ಅಂದಾಜ ಇತ್ತೆ ಮಾರ್ಕ್ ನಟ್ಟೊಂದುಲ್ಲ ಅವೇ ಏರ್ಪಡ್ತದೆ ಪೂಜೆ ನಟ್ಟೊಂದಿಲ್ಲ ಮೆಸೇಜ್ ಕೊರಿಯರು ಎನ್ನ ರೆಕಾರ್ಡ್ ಶಿವಣ್ಣ ಪಂಡ್ಲಕ್ಕೆ ಲಾಸ್ಟ್ ಟೈಮ್ ಹಿಡ್ದು ಲಾಸ್ಟ್ ಪರ್ಫಾರ್ಮೆನ್ಸ್ ಈ ಪರ್ಫಾರ್ಮೆನ್ಸ್ ಒಂಚೂರು ಇಂಪ್ರೂವ್ ಆತಂದು ಬೆಟರ್ ಪರ್ಫಾರ್ಮೆನ್ಸ್ ಪಂಚಸ್ಲ ಒಂಚೂರು ಬೆಟರ್ ಇತ್ತಂದು ಕ್ವಾಲಿಟಿ ಆಫ್ ಪಂಚಸ್ ವಾಸ್ ಬೆಟರ್ ನಿಖಿಲ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕೊಂಡು ಮೂಡ್ತಂತೆಲ್ಲ ಹೆಂಗೆ ಪ್ರವೀಣ್ ಈರ್ನ ಆ್ಯಕ್ಟಿಂಗ್ ಭಾರಿ ಲೈಕ್ ಹಾಕೊಂಡು ಏಪಲ್ ಲೈಕ್ ಹಾಕೊಂಡು ಇನ್ನ ಕಾನ್ಫಿಡೆನ್ಸ್ ಲೆವೆಲ್ ಇನ್ನ ಡೈಲಾಗ್ ಡೆಲಿವರಿ ಪೂರಾ ಮಸ್ತ್ ಇಂಪ್ರೂವ್ ಮಲ್ದಾರೆ ಇದು ವೆರಿ ಗುಡ್ ಪೀಪಲ್ ಇದೆ ಇದನ್ನ ಗುರ್ತೊಂಡು ಇದೆ ಇರ್ನ ಪ್ರವೀಣ್ ಮಲ್ಕೆ ಬನ್ ಇಯರ್ ಲೈಕ್ ಅ ಸ್ಟಾರ್ ಸೊ ವೆರಿ ಗುಡ್ ಐ ಥಿಂಕ್ ಟುಡೇಸ್ ಪರ್ಫಾರ್ಮೆನ್ಸ್ ಲೈಕ್ ಇತ್ತಂಡು ಆ್ಯಂಡ್ ಗುಡ್ ಪರ್ಫಾರ್ಮೆನ್ಸ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ವಿಜಯಣ್ಣ ಈ ಸರ್ತಿ ಯಾರನ್ನ ಓಲ್ಲ ಮಾಲಾಪಾಟಾಗಿ ಬುಡಾದು ಜಂಜತ್ರ ಒಂಜಿತ್ತೆ ಬುಡಾಪಾಗ ನಾನು ಓವಂಡಲ ಒಂಜಿ ಪಲ್ಲೆ ಸೇರ್ತೀನಿ ಜನಕುಲ್ ಕಾತೊಂದುಲ್ಲೇರು ಪ್ರವೀಣ್ ಮಾರ್ಕ ಮೇಪ ಪಾತೇರು ಓಲಾವ್ ಪರತ್ತಲಾವ್ ಮಲ್ಲೆ ಕಕ್ಕೆಬೆಟ್ಟು ಕಾಡಬೆಟ್ಟು ಅಬ್ಬೆಟ್ಟು ಹೊಸಬೆಟ್ಟು ಉಲೈಬೆಟ್ಟು ಅಡ್ಯಾರು ಮಡ್ಯಾರು ಎಲಿಯಾರು ಬೋಲಿಯಾರು ಮಲಾರು ಪಿಲಾರು ಚೇಲಾರು ಅಟ್ಟೆಗೊಳಿ ಮುಟ್ಟೆಗೊಳಿ ಚೆರುಗೊಳಿ ಕೆನ್ನಿಗೊಳಿ ತೌಡುಗೊಳಿ ಮುಂಡುಗೊಳಿ ಸಸಿಗೊಳಿ ಸಿತಂಗೊಳಿ ಸೊಡದ ದೈಗೊಳಿ ಇನ್ನೋಲಿ ಮನೋಲಿ ಕಣಿಪುರ ಮಣಿಪುರ ಗುರುಪುರ ಚಿತ್ತೂರು ಪೆರ್ಲ ಕಾರ್ಲ ದೇರ್ಲ ಮೋರ್ಲ ತಲಪಾಡಿ ಸರಪಾಡಿ ಪಜಪಾಡಿ ಯಜಪಾಡಿ ಬೈಕಂಪಾಡಿ ದೇಲಂಪಾಡಿ ಮಂಗಲಪಾಡಿ ಕಡಪಾಡಿ ಕೊಡಪಾಡಿ ಹರಿಬೈಲ್ ಕರಿಬೈಲ್ ಮಜಿಬೈಲ್ ದೇರಬೈಲ್ ಕೊಡಿಯಲ್ ಪಂಪೈಲ್ ಮೊಬೈಲ್ ಬೆಲ್ತಂಗಡಿ ಕಲ್ತಂಗಡಿ ಅಟ್ಟಂಗಡಿ ಬದವಣಿ ಮೇಲಂಗಡಿ ಬೋಲಂಗಡಿ ಉಪ್ಪಿನಂಗಡಿ ಹೊಸಂಗಡಿ ಸುಂಗದಗಟ್ಟೆ ದೇಲಗಟ್ಟೆ ಮಾನಗಟ್ಟೆ ಗುಂಗದಟ್ಟೆ ಮಂಚೇಶ್ವರ ದಿವೇಶ್ವರ ಸೋಮೇಶ್ವರ ಕೋಲೂರು ಪನಂಬ್ರು ಆರ್ಬಾರ್ ಸ್ವತ್ತಲ್ ಕಾಣ ಮುಕ್ಕ ಬಾಲ ಉಪ್ಪಳೆ ಕುಂಬಳೆ ಕಾಸೂಡು ಕೇಸೂಡು ಬೇಸೂಡು ಪೈಸಲ್ನ ವೀರನಗರ ಗಾಂಜ ವಿಟ್ಟ ರಾಯ್ ಮಂಚಿ ಅಂಚಿ ಇಂಚಿ ಇಡೀ ಕರ್ನಾಟಕದ KSRTC ಸರ್ವಿಸ್ ಪೂರ ಸಿಟಿ ಬಸ್ ಮಾತ ಹೊರನೆ ಬತ್ತಿಲ್ಲ ಕಾಡು ಮಾತೆರೆಗ್ಲ ಒಂಜೇ ಪಾತ್ರೆ ನೋಡಿ ಸ್ವಲ್ಪ ಪ್ರವೀಣ್ ಅಣ್ಣ
ನೀರು ಎಂಚ ಪ್ರಾಕ್ಟೀಸ್ ಅನ್ಪುನೀರು ಇದು ಬರೆಪೇರ ಬರಪ್ಪ ಸರ್ ಬರೆದ ಬಕ್ಕ ಒಂಜಿ ಪತ್ ಪುದರೆ ಅಂಚಿಂಚು ಗಾಡಿ ಪೂರ ಪೋನ ಪ್ರಾಕ್ಟೀಸ್ ಮಾಡ್ತಾರೆ ಏತ್ ಪುರ್ತಾಗು ನೀರು ಗುಂಪುರ ಒಂಪರೆ ಒಂಜಿ 1 ವೀಕ್ ಮತ್ತೆ ತಾಗ ಒಂಜಿ ಸ್ಕ್ರಿಪ್ಟ್ ಇದು ಏತ್ ಕಲ್ದಾರ್ 9th ಸರ್ 9th ಖಾಲಿ ಸಾಲೆಡ್ ಕಲ್ಪನ ಬರೋ ಮಾತ್ರ ಬದುಕತ್ತು ಐಕೊಂಚ ಎಡ್ಡೆ ಉದಾಹರಣೆ ಅದು ಅವು ಪಂಡಗ ಪ್ರವೀಣ್ 9th ಒಂಚೂರು ಕಲೆ ತಮಿತ್ ಇಂಟ್ರೆಸ್ಟ್ ಜಾಸ್ತಿ ಅಂದ್ರೆ ಜಾಸ್ತಿ ಅದು ಯಕ್ಷಗಾನ ಧರ್ಮಸ್ಥಳ ಒಂದು ಕೊಡ್ದಿತ್ತಾರೆ ಉದಯವಾಣಿ ಪೇಪರ್ ಆಡ್ ಇರ್ತದೆ ಧರ್ಮಸ್ಥಳ ಯಕ್ಷಗಾನ ಕೇಂದ್ರ ಯಕ್ಷಗಾನ ಕಲ್ಪವಿರು ಅಂಚೆ ಒಂಜಿ ವರ್ಷ ಅವಳು 9th ಅರ್ಧ SLC ಒಂಜಿ 1 ವೀಕ್ ಪೋತೆ ಐದು ಸೀದಾ ಧರ್ಮಸ್ಥಳ ಹೋದ ಅವಳು 1 year ಕೋರ್ಸ್ ಮಾಡ್ತಾ ಯಕ್ಷಗಾನ ಐದು ಒಂಜಿ ವರ್ಷ ಕಟಿ ಮಾಡಿರುತ್ತೆ ಇದು ಏತ್ ಪಿಕ್ಚರ್ ಮಂದಿ ಆಕ್ಟಿವ್ ಅಂತಾರೆ ಪಿಕ್ಚರ್ ಸಾಧಾರಣ ಒಂಜಿ 7 ಆನ್ಸರ್ 7 ವೆರಿ ಗುಡ್ ಕಾಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೂಪರ್ ಓಕೆ ಮೆಸೇಜ್ ಲೈಕ್ ಕೊರಿಯರ್ ಇನ್ ಸ್ಕ್ರಿಪ್ಟೆಡ್ ಇನ್ ಪರ್ಫಾರ್ಮೆನ್ಸ್ ವೆರಿ ಗುಡ್ ಮೆಸೇಜ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಅಭಿನಮಲ್ದಿನ ಕಲಾವಿದರೆಗಳ ತೀರ್ಪುಗಾರನ 2 ಜನ ತೀರ್ಪುಗಾರರೆಗಳ ನಮ್ಮ ವಿಶೇಷವಾದ ಈ ಲೇಸ್ದ ಪಿರೋಡು ಬೆರಿ ಮುಲ್ಲಾದ ಒಂದು ಚಿತ್ರ ಅತ್ತಂದಾಂಡ ಲೇಸ್ದ ಉಸುಲಾದುಪುನ ಚಿತ್ರ ನಮ್ಮ ಪ್ರಾಯೋಜಕರೆಗಳ ತುಯಿನ ಅಭಿಮಾನಿ ದೇವರ ನಿಕಲೆಗಳ ಸೊಲ್ಮೇನ್ ಪನೊಂದು ಇನ್ನಿತ್ತೆ ಗೆಡ್ದಾಗಪ್ಪ ಸೊಲ್ಮೇನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.